ಮೋಹನ ಪೂಜಾರಿ ಕಬಿತ ಗುತ್ತು ನಮ್ಮೊಟ್ಟಿಗೆ ಸಂಪರ್ಕಡುಳ್ಳೇರು. ಮೋಹನ ಪೂಜಾರ್ಲೆ, ನಮಸ್ಕಾರ. ನಮಸ್ಕಾರ, ನಮಸ್ಕಾರ. ಈ ಕಬೆತ್ತಿ ಗುತ್ತದ, ಕಬೆತ್ತಿ ಗುತ್ತದ ಚೂ ಒಂತೆ ಎನ್ನೆಲೆ ಇನ್ನಲೆ ನಿಖಲ ಒಂತೆ ಪಿರಾಕದ ವಿಷಯ ಚೂರು ಪನೋಲ್ಯ. ಕಬೆತ್ತಿ ಗುತ್ತು ದಾನೆ ದಾಯ್ದ ಏರು, ದುಗ್ಗಣ್ಣ ಬೈದೇರ್ನ ಮನೆತನಗೆ ಕಬೆತ್ತಿ ಗುತ್ತು ಪಂಡ ಏರು ದುಗ್ಗಣ್ಣ ಬೈದೇರು ದಾದಾಳನ ಚೂರು ನೆನಪುಡು ಒಂಜಿ ರಡ್ಡ ಪಾತ್ರ ಪನೋಲ್ಯ. ಹಾ, ಬನ್ಕ. ಕಬೆತ್ತಿ ಗುತ್ತು ಬಂದ ದುಗ್ಗಣ ವೈದ್ಯರು ಕಬೆತ್ತಿ ಗುತ್ತದ ಮೂಲ ಪುರುಷ. ಹಾ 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 ಕಬೆತ್ತಿ ಗುತ್ತು ಪುದಾರ್ ವೈದ್ಯ ನೆಂಜ ಬಂದಾಗ ದುಗ್ಗಣ ವೈದ್ಯರು ಮೂಲ ಇಲ್ಲು ಕಟ್ಟರ ಜಾಗ ನಾಡ್ನಾಗ ಕಬೆತ್ತಿ ಪೆತ್ತಲ ಪಿಲೀಲ ಜೇದಿನ ಜಾಗ ಈಗ. ಓಹೋ. ಆ ಕಾಲ. ಹಾ ಹಾ ಕಾಲಡ್ ಹಾ. ಹಾ, ಅಂತ ಇಲ್ಲು ಕಟ್ಟರೆ ಒಂದುವೆ ಎದ್ದ ಜಾಗ ಬಂದದ್ದು. ಅಂಚ ಮೂಲ ಕಟ್ಟದ ಕಬೆತ್ತಿ ಗುತ್ತು ಒಂದು ಪುದಾರ್ ವೈದ್ಯನಿ. ಓಹೋ, ಒಂದೇ ಬಾರಿ ಮಲ್ಲಾಪ ಗೊಂಜಿ ಹಿನ್ನೆಲೆ ಉಂಟು, ಒಂಜಿ ಚರಿತ್ರೆ ಉಂಟು ಅತೆ. ಒಂದು ಚರಿತ್ರೆ ಉಂಟು. ಅವು ಬೆತ್ತಲ ಪಿಲೀಲ ಜೇದಿನ ಜಾಗಡ್ ತ್ವಜಂಕದ ತಮ್ಮ ಊರ್ದಿನ ಇತ್ತೆಲ್ಲ ಉಂಡು. ಅಂದೆ. ತ್ವಜಂಕದ ಕುತ್ತಿ ಕುತ್ತಿ. ಓಹೋ ಹೋ ಹೋ, ಅಪಗ ಊರ್ದನ ಅತೆ. ಹಾ ಹಾ. ಓಹೋ, ಅಂದು ಮೋನ್ ಪೂಜಾರ್ಲೆ, ಇತ್ತೆ ಒಂಜಿ ನಿಖಿಲ್ನ ಗುತ್ತದ ಇಲ್ಲು, ಗುತ್ತದ ಇಲ್ಲು, ಗುತ್ತದ ಇಲ್ಲು ನಂಚನೆ ಕಾತೊಂದು ಬೈದಾರ ಎಂಚ? ಅಂದ್ ಗುತ್ತಿದ ಮುಂತ ಸಂಪ್ರದಾಯಲು ಪೂರ ದುಗ್ಧಮೇಜ ಸಂಪ್ರದಾಯ ಇತ್ತೆಲ್ಲ ಅಂಚೆನೆ ನಡತೊಂದು ಬರೋದು ಪೂರ. ನಿಖಲ್ನ ಇಲ್ಲು, ನಿಖಲ್ನ ಇಲ್ಲು ಆ ದುಂಬುದ ಪರಕಾಲದ ಇಲ್ಲು ಉಂಡ. ದುಂಬುದ ಇಲ್ಲು ಪಂಡ ಅವು ಊರ್ದು ಅವು ಒಂದು ಆತನ ಪೊತ್ತುನು ಪಂಡ ದುಂಬುದ ಪೂರ ಪಾಲ್ ಬಂತೇಲ್ ಪೂರ. ಹಾ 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 ಆಗ ದುಂಬುದ ಹಿರಿಯ ಆತನ ಪೂರ. ಅಂದ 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 ಅಂದ. ಅಂಚ ಆ ರೀತಿ ಇದು ಅವು ಒಂದು ಆತನ. ಇತ್ತೆ ಅವೇನು ಗುತ್ತುನು ನಿರ್ಮಾಣ ಮಲ್ಪಡೊಂದು ಎಂಕ್ಲ ಒಂಜಿ ಪ್ರಯತ್ನ ಮಾಡೋದಿಲ್ಲ ಇತ್ತೆ. ಹಾ ಹಾ ಇತ್ತೆ ಪಂಡ ನಿಖಲ್ನ ಕಂಡ ಮತ್ತ ನಿಖಲ್ ಒರಿಪಾದಾರ ಅಂಚನೆ ಅತೆ. ಹಾ, ಅಂಚನೆ ಅಂಚನೆ ಉಂಡು ಕಂಬಳದ ಕಂಡ. ಕಂಬಳದ ಕಂಡ, ಕಂಬಳದ ಕಂಡ ಅಂಚನೆ ಒರಿಪಾದರ್. ಇತ್ತೆ ಮೋಹನ್ ಪೂಜಾರ್ಲೆ, ನಿಖಲ್ ವರ್ಷಡ್ ಏತ್ ಬುಳೆದಪ್ಪರ್? ದಯಪಂಡ ನಮ್ಮ ಏನೇಲ್ ಕೊಲಕ್ಕೆ ಸುಗ್ಗಿ ಇಂಚ ಮುಜಿ ಬುಳೆದಪ್ಪನ ಕ್ರಮ ಉಂಡತ್ತ. ನಿಖಲ್ ಇತ್ತದ ಪುರ್ತುಡು ಏತ್ ಬುಳೆದಪ್ಪರ್? ಇತ್ತೆದ ಪೊಟ್ಟುಡು ರಡ್ಡ್ ಬುಲೆ ದೆಪ್ಪುವ. ಹಾ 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 ಏನೆಲ್ಲ ಸುಗ್ಗಿ. ಏನೆಲ್ಲ ಸುಗ್ಗಿಲ ಬುಲೆ ದೆಪ್ಪರ್ ಅತೆ. ದೆಪ್ಪ ದೆಪ್ಪ. ಇಂದು ಮೋಹನ್ ಪೂಜಾರ್ಲೆ, ಈ ಬೇಲೆಗೆ ಮತ್ತ ದಾನೆ ಪರ್ ಇತ್ತ ಇತ್ತು ನಟ್ಟಿ ನೇಜಿ ನಡಿಯರೆ ಮತ್ತ ಜನ ಬೋಡತ್ತ. ಇತ್ತ ನಿಕ್ಲ ಕಂಡಡು ತೂಯ ಅಂಕಲ್ ಬಾರಿ ಜನ ಬಾರಿ ಪುಂಜವನಕಲ್ ನೇಜಿ ನಡೊಂದು ಇತ್ತೇರು ಒಲ್ಪದಕ್ಕಲ್ ಮತ್ತ. ದುಂಬು ಪಂಡ ಊರುಡು ಮಸ್ತ್ ಪೊಂಜೋಲಿತ್ತ ಹಿರಿಯಾಕುಲು ನಡೊಂದು. ಅಂಡ ಇತ್ತೆ ಮಸ್ತ್ ಕಮ್ಮಿ ಆತೇರು. ಅಂಡ ಊರ್ದಾಕ್ಲು ಇತ್ತೇರು, ಅಂಡ ಒಂತೆ ಪಿದಾಯ್ದಾಕ್ಲೇನು ಪಂದತ್ತದ ನಾಟಿ ಮಲ್ಪಾವು. ಅಂದೆ. ಇಂದು ಮೋಹನ್ ಪೂಜಾರ್ಲೆ, ಇತ್ತ ಪಿದಾಯ್ದಾಕ್ಲೆ ಮತ್ತೆ ಈ ಬೇಲೆ ಇಂಚ ತೆರಿಪಾವು ನೆಕ್ಲೆ ಗೊತ್ತುಪ್ಪುಂಡ ಅತ್ ಪಂಡದ ಕೊರ್ಪುನ್ಯಾ? ಇಜ್ಜಿ, ಅಕ್ಲೆ ಇತ್ತೆ ಕೆಲವು ವರ್ಷ ಬರೊಂದುಲ್ಲೇರು. ಹಾ ಹಾ ಅಕ್ಲೆಗ್ ಐತ ಕ್ರಮ ಅಂತ ಗೊತ್ತುಪ್ಪುಂಡು. ಹಾ ಹಾ ಇಂದು ಮೋಹನ್ ಪೂಜಾರ್ಲೆ, ಈ ನಡುಪುನ ಪೊರ್ತುಡು ಒಂದು ಪಾಡ್ದನ ಲಕೆಂಡ್ ಏರು ಪಾಡ್ದನ ಪನಂತನ ಪುಂಜ ಏರು? ಪಾರ್ದನ ಎಂಕ್ಲ ಪೆರ್ರದ ಊರ್ದಾರೆ ಭವಾನಿ ಪೆರಾರ್ ಬಂದ ಅದು ಜಾನಪದ ಕಲಾವಿದೆ. ಓಹೋ. ದಯಾನಂದ ಕತ್ತಲ್ ಸಾರ್ನ ಅಮ್ಮ. ಓ ಹೋ ಹೋ, ಅಂದೆ. ಬಾರಿ ಶೋಕುಡೆ. ನಮ್ಮ ತುಳು ಅಕಾಡೆಮಿದ ಅಧ್ಯಕ್ಷರಾಯಿನ ದಯಾನಂದ ಕತ್ತಲ್ ಸಾರ್ನ ಅಪ್ಪೆ ಅತ್ತೆ. ಓಹೋ. ಅಂದ್ ಅಂದ್. ಬಾರಿ ಶೋಕುಡೆ. ಅರ್ ಪಾಡ್ದನ ಮನ್ಪುನ ನಮ್ಮ ಕೇಂಡ ಉಂಡ ಅತ್ತೆ.